welcome back to my channel Sai Tulu Vlogs. Friends, nikul mata encho ullare. I hope nikul pura usharu ullare. Yenna itte bele adu onji elliya vlog manpukan batte. Itte bale elliya bale meedi jette itte. So itte anonji vlog start mantondule. Elliya mattede. ಏರ್ಪುರ ನನಲ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಬೊಕ ನಿಕಲ್ನ ಫ್ರೆಂಡ್ಸ್ ಬೊಕ ಫ್ಯಾಮಿಲಿದೊಟ್ಟಿಗೆ ಶೇರ್ ಮನ್ಪ್ಲೆ ಫ್ರೆಂಡ್ಸ್ ಅಂಚನೆ ನಿಕಲ್ ಸಪೋರ್ಟ್ ಮನ್ಪ್ಲೆ ಇಂಕ ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಫ್ರೆಂಡ್ಸ್ ಯಾನ್ ನಿಕ್ಲೆಡ ಇನಿ ಎಗ್ ಬೋಂಡದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಪಂಡ ಸಿಂಪಲ್ ಆದ ಎಗ್ ಬೋಂಡ ಎಂಚ ಮಲ್ಪಿನ್ ಪಂದ್ ಇತ್ತೆ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಎಂಚ ಎಗ್ ಬೋಂಡ ಮಲ್ಪುನ್ ಪಂದ್. ಫ್ರೆಂಡ್ಸ್ ಇತ್ತೆ ಎಗ್ ಬೋಂಡ ಮನ್ಪುಗ ಎಗ್ ಬೋಂಡದ ದಾದಪುರ ಐಟಮ್ ಬೋರ್ಡ್ ಪಂದ್ ತೂಕ ಎತ್ತಿದೆ ತೊಂದೆ ಒಂಜಿ ಅರ್ಧ ಎಲ್ಲಿಯ ಕಪ್ಪುಡು ಅರ್ಧ ಕಪ್ ದಾತ ಕಡ್ಲೆದ ಪೊಡಿ ಬೊಕ್ಕ ಒಂಜಿ 1/4 ಸ್ಪೂನ್ ದಾತ ಜೀರಿಗೆ ಒಂಜಿ ಅರ್ಧ ಸ್ಪೂನ್ ದಾತ ಚಿಲ್ಲಿ ಪೌಡರ್ ಒಂಜಿ ರುಚಿಗೆ ಬೋಡಾಯಿನಾತ ಉಪ್ಪು ಒಂಜಿ 1/4 ಸ್ಪೂನ್ ಒಂತೆ ಕಮ್ಮಿ ಒಂಚೂರು ಓಮ ಆ್ಯಡ್ ಬೊಕ್ಕ ಒಂಜಿ 1/4 ಸ್ಪೂನ್ ಮಂಜಲ್ದ ಪೊಡಿ ದೆತ್ತೊಂದೆ ಇತ್ತೆ ನಮ್ಮ ಅವೇನು ಮಿಕ್ಸ್ ಮನ್ಪುಗ ಉಲುಗ್ ಕಡ್ಲೆದ ಈ ಕಪ್ಪುಡು ಇತ್ತಿನ ಕಡ್ಲೆದ ಪೊಡಿ ಪಾರ್ದೆ ಬೊಕ್ಕ ಈ ಒಂಜಿ ಸ್ಪೂನ್ ಜೀರಿಗೆನು ಕೈಟಿಂಚ ಕ್ರಷ್ ಮಂತದ್ ಪಾಡೊಂದುಲ್ಲೆ ಆಯ್ಡ್ ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಚಿಲ್ಲಿ ಪೌಡರ್ ಬೊಕ್ಕ ಒಂಜಿ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಬೊಕ್ಕ ಒಂಜಿ 1/4 ಸ್ಪೂನ್ ಒಂಚೂರು ಕಮ್ಮಿ ಜೀರಿಗೆ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಇದನ್ನು ಪಾರ್ದು ಹೊರ ಶೋಕಿಂಚ ಕೈಟೆ ಮಿಕ್ಸ್ ಮನ್ಪುಗ ಸ್ಪೂನುಡು ಮಿಕ್ಸ್ ಮನ್ಪುಗ ಚೂರು ನೀರು ಪಾರ್ದು ಮಿಕ್ಸ್ ಮಂತೊಂದುಲ್ಲೆ ಒಂಜಿ ಎಲ್ಲಿಯ ಗ್ಲಾಸ್ಡ್ ಚೂರೇ ನೀರು ಪಾರ್ದು ಮಿಕ್ಸ್ ಮನ್ಪೊಡು ನಮಕ್ ಏತ್ ಬೋಡ ಆತು ಚೂರೇ ಪಾರ್ದು ಮಿಕ್ಸ್ ಮನ್ಪೊಡು ಒರಾನೆ ಮಸ್ತ್ ನೀರು ಪಾಡ್ಲ ಬೊಕ ನೀರು ಹಾಕ್ಕೊಂಡು ಪಂಡ ಎಗ್ ಬೋಂಡ ಮಲ್ಪೆರ ಒಂಚೂರು ಗಟ್ಟಿ ಬೋಡು ಅಂದೆತ್ತೊಂದಿನ ಐಟಮ್ನ ಶೋಕ್ ಗಂಟು ಉಪ್ಪಂದಿಲೆಕ ಮಿಕ್ಸ್ ಮಲ್ಪೊಡು ಒಂದು ಮಿಕ್ಸ್ ಆತಂಡು ನಾನು ನಮ್ಮ ಒಂದು ಫ್ರೈ ಮಲ್ಪುಗ ಇತ್ತೆ ಒಂದು ಬಣಾಲೆ ದೀಯೆ ರೀತಿ ಎಣ್ಣೆ ಪಾಡೊಂದುಲ್ಲೆ ಫ್ರೈ ಮಲ್ಪೆರೆ ಬೋಡಾಯಿನಾತ್ ಎಣ್ಣೆ ಬೆಚ್ಚಾಯರಕ್ಕೆ ದೀತೆ ನಿತ್ತೆ ಬೋಂಡ ಮಲ್ಪೆರೆ ತೆತ್ತಿನಿಂಚ ಕಟ್ ಮಂತ್ ದೀವೊಂದೆ ಎಣ್ಣೆ ಕೊದ್ದಿ ಒಂದು ಬತ್ತಂಡು ನನ್ನ ಎಣ್ಣೆಡು ಬುಡ್ಕೈತೆ ಎಗ್ ಬೋಂಡ ರೆಡ್ ಸೈಡ್ಲ ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪಿನಡೆ ಮುಟ್ಟ ಫ್ರೈ ಮಲ್ಪೋಡು ಸೈಡ್ ಇತ್ತೆ ಗೋಲ್ಡನ್ ಬ್ರೌನ್ ಆಂಡ್ ಅವೆನಿತ್ತೆ ಟರ್ನ್ ಮಂತ್ ಪಾಡಿ ರೆಡ್ ಸೈಡ್ಲ ಗೋಲ್ಡನ್ ಬ್ರೌನ್ ಆಯಿ ಬೊಕ್ಕ ದೆತ್ತನ ಆಂಡ್ ರೆಡಿ ಆತಂಡು ಇತ್ತೆ ನೆಕ್ಕಿಯಾನ್ ಒಂಜಿ ಎಲ್ಯ ನೀರುಳ್ಳಿನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪುನು ಸಣ್ಣ ಕೊಚ್ಚೊಂದು ಇತ್ತೆ ನೆತ್ತ ಮಿತ್ತೆ ಪಾಡ್ಕಂದು ತುಲೆ ತೂವರ ಮಸ್ತ್ ಶೋಕುಂಡು ಅಂಚನೆ ಒಂದು ಇತ್ತೆ ಟೇಸ್ಟಿಲ ಉಂಡು ಇಕಲ್ಲ ಒಂದು ಟ್ರೈ ಮಾಡ್ತಾರೆ. ಏನಿತ್ತ ಎನ್ನ ಈ ಬ್ಲಾಗ್ನ ಈ ರೆಸಿಪಿದೊಟ್ಟಿಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗವು ಇಷ್ಟ ಆಂಡ ಎನ್ನ ರೆಸಿಪಿ ನಿಕುಲ್ಲ ಟ್ರೈ ಮನ್ಪ್ಲೆ ಇಲ್ಲಡವು ಮಸ್ತ್ ಶೋಕ ಹಾಕ್ಕೊಂಡು ಈವ್ನಿಂಗ್ ಸ್ನ್ಯಾಕ್ಸ್ ಪೂರ ಮಸ್ತ್ ಶೋಕ ಹಾಕ್ಕೊಂಡು ನಿಕುಲ್ಲ ಟ್ರೈ ಮನ್ಪ್ಲೆ ಏರ್ ಪೂರ ಎನ್ನ ಚಾನೆಲ್ ನನಲ ಸಬ್ಸ್ಕ್ರೈಬ್ ಮಂತ್ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ದೊಟ್ಟಿಗೆ ಶೇರ್ ಮನ್ಪ್ಲೆ
ಅಂಚನೆ ನಿಕ್ಲ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಸಪೋರ್ಟ್ ಮನ್ಪಲೆ. ಓಕೆ ಫ್ರೆಂಡ್ಸ್, ಬಾಯ್.